ಕಾಂತಾರ ಪಿಕ್ಚರ್ದ ಪುದರಿಕೆ ಎಂದಾಗ ನಮಕ್ ಫಸ್ಟ್ ನೆನಪಾಪಿನಿ ನಮ್ಮ ತುಳುನಾಡು ನಮ್ಮೊಂದು ಬತ್ತಿನ ನಮ್ಮ ಕಾರ್ಮಿಕದ ಪಂಜುರ್ಲಿ ದೈವದ ಶಕ್ತಿ. ಕಾಂತಾರ ಪಿಕ್ಚರ್ದ ಇಡೀ ಒಂಜಿ ಸ್ಟೋರಿಡ್ ನಮಕ್ ನಮ್ಮ ತುಳುನಾಡದ ದೈವ ಏನಂಚಿತ್ತಿನ ಪಂಜುರ್ಲಿ ದೈವದ ಶಕ್ತಿದ ಬಗ್ಗೆ ಸ್ಟೋರಿನ ಭಾರಿ ಪೊರ್ಲುಡು ತೋಜಾದೆ. ಇದಕ್ಕೆ ಒವ್ವೇ ಸೋಷಿಯಲ್ ಮೀಡಿಯಾ ಓಪನ್ ಮಲ್ತಂಡಲ ಫಸ್ಟ್ ನಮಗೆ ತೋಜುನು ಕಾಂತಾರ ಮೂವಿದನ ಬಗ್ಗೆ ಚರ್ಚೆಲ್ ಪುರ ಆವೊಂದುಂಡು. ಇನ್ನಿಕ್ಕೆ ಈ ಕಾಂತಾರ ಮೂವಿ ಇಡೀ ಕರ್ನಾಟಕ ಅತ್ತಂದೆ ಬೇತೆ ಬೇತೆ ದೇಶದ ಮಾತ ಹೌಸ್ಫುಲ್ ಆದು ಪ್ರದರ್ಶನ ಆವೊಂದುಂಡು. ರಿಷಬ್ ಶೆಟ್ಟಿ ಬೊಕರ್ನ ತಂಡದಾಗಲು ಭಾರಿ ಪೊರ್ಲುಡು ಈ ಒಂಜಿ ಮೂವಿನ ಪರದಮಿತ್ತು ನಮಕ್ ತೋಜಾದೇರು. ಈ ಕಾಂತಾರ ಮೂವಿನ 99% ಜನಕ್ಕೂ ಲೈಕ್ ಮಲ್ದೇರು. ಈ ಮೂವಿ ಕನ್ನಡ ಮಾತ್ರ ಅತ್ತಂದೆ ಹಿಂದಿ, ತಮಿಳು, ತೆಲುಗು, ಮಲಯಾಳಂ ಮಾತಾ ಭಾಷೆಡ್ಲ ರಿಲೀಸ್ ಆವರೆಗುಂಡು. ಈ ಕಾಂತಾರ ಫಿಲ್ಮ್ದ ಅದು ನಮ್ಮ ಇಡೀ ತುಳುನಾಡಿದ ದೈವದೇವರನ ಬಗ್ಗೆ ಇಡೀ ಪ್ರಪಂಚಕ್ಕೆ ಗೋಚರ ಆವೊಂದುಂಡು. ನಮ್ಮ ತುಳುನಾಡಿದ ದೈವದೇವರನ ಶಕ್ತಿದ ಬಗ್ಗೆ ಇಡೀ ಪ್ರಪಂಚಕ್ಕೆ ಗೋಚರ ಆವೊಂದುಂಡು. ಮುಂದೊಂಜಿ ನಮ್ಮ ಇಡೀ ತುಳುನಾಡೆ ಹೆಮ್ಮೆ ಪಡೋಣ ವಿಚಾರ ಅಂತನೋಲಿ ಈ ಮೂವಿಡು ವಿಶೇಷವಾದ ಪಂಜುರ್ಲಿ ದೈವದ ಶಕ್ತಿದ ಬಗ್ಗೆ ಜನಕುಲಿಗೆ ತೆರಿಪಾದೇರು. ಅಂಚನೆ ಈ ಕತೆಡ್ ಬರ್ಪಿನ ಪಂಜುರ್ಲಿ ದೈವದ ಬಗ್ಗೆ ಕೆಲವರು ಮಾತ ಸೋಷಿಯಲ್ ಮೀಡಿಯಾಡು ಬೇತೆ ಬೇತೆ ಕಥೆಯನ್ನು ಮಾತ ಪನೊಂದುಲ್ಲೇರು. ಆಂಡ ನಿಜವಾದ ಕತೆ ಏನಂದು ಕೆಲವರು ಮಾತ ಬಂತೇರು. ಈ ಕಥೆನ ಮಾತ ನಮ್ಮ ಕೋಲದ ಟೈಮ್ಡು ಬರ್ಪಿನ ಅಪಾರದನೋಡು ಪನ್ಪೇರು. ಪಂಜುರ್ಲಿ ದೈವ ಈ ಭೂಮಿಗೆ ಎಂಚ ಪತ್ತನು ಬಂದೊಂದು ವಿಶೇಷವಾಯಿನಂಚಿನ ಕಥೆನೇ ಉಂಡು. ಇನ್ನಿಗಲೇ ಈ ಕಥೆ ನಾನು ಶಾರ್ಟ್ ಆದನಿಗಲೇ ಪನೊಂದಿಲ್ಲ. ಈ ಭೂಮಿ ಸೃಷ್ಟಿಯಾಯನ ಪುರ್ತುಡು ಈ ಭೂಮಿದ ಮಿತ್ತುಡು ಜೀವರಾಶಿಲ್ಲ ಪೂರ ಪುಟ್ಟುವ ಘಟ್ಟದ ಮಿತ್ತು ರಡ್ಡು ತಗೆತಂಗಡಿ ಪಂಜಿಲು ಎಂಗಲೆಗ್ಲ ಸಂತಾನ ಭಾಗ್ಯ ಊಡು ಬಂದು ಸುಬ್ರಹ್ಮಣ್ಯ ದೇವೆರಡ ವರನು ಗೆತೊನ್ವೇರು. ಈ ವರದ ಹೆಸರಾದು ಆರಡ್ಡು ಪಂಜಿಲೆಗ್ ಜೋಕುಲಾಪ. ಆ ಜೋಕುಲು ಮಸ್ತ್ ಅನಿಷ್ಟವಾದುಪ್ಪುಣು. ಕಾರಣ ಆ ರಡ್ಡು ಪಂಜಿಲು ತಗೆತಂಗಡಿ ಆದುಪ್ಪುಣು. ತಗೆತಂಗಡಿ ಮದ್ಮೆಯಪ್ಪಿನ ಕ್ರಮ ಇಜ್ಜಿ ಅಂಚಾದ ಪಂಜಿಲು ಕಿಂಜಿಲು ಅನಿಷ್ಟವಾದ ಪುಟ್ಟುವ. ಒಂಜಿ ದಿನ ಆ ಪಂಜಿದ ಕಿಂಜಿಲು ಈಶ್ವರ ದೇವರನ್ನ ತೋಟಕ್ಕೆ ಬತ್ತದು ಪೂರ ತಿಂದು ಹಾಳು ಮಲ್ತು ಪಾಡಲು. ಆ ಪೊರ್ತುಡು ಈಶ್ವರ ದೇವರು ಬತ್ತದು ಆ ಪಂಜಿನ ಪೂರ ಕೆಪ್ಪೇರು. ಐಟು ಒಂಜಿ ಪಂಜಿ ಮಾತ್ರ ತೂವರೆ ಬಾರಿ ಪುರ್ಲ ಅದು ಪುಡು. ಆ ಪಂಜಿನ ಪಸೊಂದು ಸೀದಾ ಈಶ್ವರ ದೇವರನ್ನ ಅರಮನೆತ ಎದುಡುಪೋದು ಕಟ್ಟದು ಪಾಡ್ದು ಅವೇನು ತಾಂಕುವೇರು. ಅಂಚನೆ ಪಾರ್ವತಿ ದೇವಿಲ ಆ ಪಂಜಿದ ಕಿಂಜಿನ ಬಾರಿ ಪೊರ್ಲುಡು ತಾಂಕುವೇರು. ತಾಂಕಿನ ಪಂಜಿ ಬೊಲೆದು ಮಲ್ಲಾಪುಡು. ಒಂಜಿ ದಿನ ಈಶ್ವರ ದೇವರು ಪಿದಯ ಪೋದುಪ್ಪನಗ ಆ ಪಂಜಿ ಈಶ್ವರ ದೇವರನ್ನ ತೋಟವನ್ನು ಬದ್ದ ತಿಂದು ಲಗಡಿಗೆತ್ತದು ಹಾಳು ಮಲ್ತು ಪಾಡುಂಡು. ಆ ಪುರ್ತು ಈಶ್ವರ ದೇವರು ಗರ್ವ ಬತ್ತದು ಆ ಪಂಜಿಗೆ ಬಾಣ ಬಿಡ್ತು ಕೆರ್ದು ಪಾಡುವೇರು. ಮುಂದಿನ ಮಾತ ಪಾರ್ವತಿ ದೇವಿ ತೂದು ನಮ್ಮನೆ ತಾಂಕಿನ ಪಂಜಿನ ನಮ್ಮ ಕೈಯಾರ ಕಿರಣೆ ಪಂದು ಭಾರಿ ವೇದನೆಡು ಬುಲ್ತುದು ಈಶ್ವರ ದೇವರಡ ಮುಂದೇನು ಐಕ್ ಮರುಜೀವ ಕೊರಡು ಪಂದು ಕೇನ್ವೇರು ಹಠ ಮಲ್ಪೇರು. ಅಂಚ ಈಶ್ವರ ದೇವರು ಪಾರ್ವತಿನ ವೇದನೆ ತೂ ಅಂದೆ ಐಕ್ ಮರುಜೀವ ಕೊರ್ದು ಈ ಭೂಲೋಕಕ್ಕೆ ಹೋದು ನೀನು ನಮ್ಮೊಂದು ಪತ್ತಿನಗಳನ್ನು ಕಾಪಾಡೊಂದು ಅಂಚನೆ ದುಷ್ಟರನ್ನು ಶಿಕ್ಷೆ ಕೊರತು ಭೂಲೋಕಡು ನಿನ್ನ ಶಕ್ತಿನು ತೋಜಾವಡು ಬಂದು ಆಶೀರ್ವಾದ ಕೊರ್ಪೇರು. ಇಂಚಿನ ಒಂಜಿ ಸಾಮಾನ್ಯ ಪಂಜಿದ ಕಿಂಜಿ ಬೊಕ್ಕ ಪಂಜುರ್ಲಿ ಆದ ಇಡೀ ತುಳುನಾಡೆ ದೈವವಾದ ಇಡೀ ತುಳುನಾಡೆ ಕಲೆ ಕಾರ್ಮಿಕನು ತೋಜ ಒಂದು ಇನಿಕ್ಲ ಬರಂದುಂಡು. ಇಂಚೆ ಮೂರು ಬತ್ತಿನ ಪಂಜುರ್ಲಿ ತುಳುನಾಡಿಗೆ ಬತ್ತದು ತುಳುನಾಡದ ಬೇತೆ ಬೇತೆ ಕಡೆಗೆ ಬೇತೆ ಬೇತೆ ಊರಿಗೆ ಹೋದು ಬೇತೆ ಬೇತೆ ಪುದರಡು ಕಲೆ ಕಾರ್ಮಿಕನು ತೋಜ ಒಂದು ಬತ್ತೇರು. ಐಟು ಮುಖ್ಯವಾದ ಅಂಗಣ ಪಂಜುರ್ಲಿ, ಒಳನರ ಪಂಜುರ್ಲಿ, ಬಗ್ಗು ಪಂಜುರ್ಲಿ, ಕುಪ್ಪೆಟ್ಟು ಪಂಜುರ್ಲಿ, ವರ್ತೆ ಪಂಜುರ್ಲಿ, ಗೋಲಿದಡಿ ಪಂಜುರ್ಲಿ, ಬೊಳ್ಳ್ಯಾಲ ಪಂಜುರ್ಲಿ, ಮಲಾರ ಪಂಜುರ್ಲಿ, ಬೈಕಾರ್ದಿ ಪಂಜುರ್ಲಿ, ಕಲ್ಲೆಬೂಡು ಪಂಜುರ್ಲಿ, ಕುಕ್ಕೆ ಪಂಜುರ್ಲಿ, ಸಂತಾವರ ಪಂಜುರ್ಲಿ ಇಂಚನೆ ಬೇತೆ ಬೇತೆ ಪುದರಡು ಅನ್ನ ಕಲೆ ಕಾರ್ಮಿಕನು ಪಂಜುರ್ಲಿ ತೋಜ ಹೊಂದಿಲ್ಲೇರು. ಇನಿಕ್ ಈ ಕಾಂತಾರ ಮೂವಿಡ ನಮ್ಮ ಪಂಜುರ್ಲಿನ ಕಾರ್ಮಿಕನು ತೋಜವನಂತಿನ ಒಂಜಿ ಪ್ರಯತ್ನನು ನಮ್ಮ ರಿಷಬ್ ಶೆಟ್ರು ಮಲ್ದೇರು. ಅವರಿಗೆ ಏತ್
ಧನ್ಯವಾದ ಪಂಡಲ ಕಮ್ಮಿ ಅಂಚೆ ನಮ್ಮ ತುಳುನಾಡ್ದಗಳು ಮಿಸ್ ಮಲ್ಪಂದೆ ಮಾತೆರ್ಲ ಪ್ರತಿಯೊರಿಲ ತೂಪಿನ ಮೂವಿ ನಮ್ಮ ತುಳುನಾಡದ ಮೂವಿ ಕಾಂತಾರ.